ದಿನ ಆಗಿತ್ತು ಲೈವಿಗೆ ಬರದೆ. ಹಲೋ ವಿಷ್ಣುಮೂರ್ತಿ ಆತ್ಮವಾಸ್ರಿಯಂ. ಹಲೋ ಶ್ರುತಿ ಒಂದ ಸಾಂಡು ಇನ್ನಾಂಡೆ ಕಜಿಪುದಾದ ಪೋತೇವಿ ಕಜಿಪು ಉಂಡು ಎಗ್ ತೆತ್ತಿ ಕಜಿಪು ಆಫೀಸ್ ಡುಲ್ಲೆ ಎರಡು ಬತ್ತನ ಸಡನ್ ಲೈವ್ ಲೆಫ್ಟ್ ಅವೇ ಫ್ರೀ ಟೈಮ್ ಲೈವ್ಗೆ ಬರ್ತೀವಿ ಮನಸ್ಸಾದು. ಮಸ್ತ್ ದಿನ ಆದಿತ್ತಂದು ಲೈವ್ಗೆ ಬರಂದು ಅಂಚ ಬತ್ತೆ ಮೀಟಿಂಗ್ ಹಲೋ ಎಂಜಲ್ಲರು ಎಸ್ ಒಂದು ವಿಷಯ ಪಂದಾಂಡು ಅಂಚ ಬತ್ತೆ ಲೈವ್ದು. ಓ ಇನ್ನು ಇಯರ್ಲ ಇಚ್ಚೆ ಮಾತ ಬಿಸಿ ಇಪ್ಪೋಡು ಮೋಸ್ಟ್ಲಿ 1 ಗಂಟೆಗೆ ಬರ್ತದ ಮಾತ ಲೈವ್ ಜಾಯಿನ್ ಆಗ್ತೇರು ಮಾಡ. ನಾನು ಬರ್ತೀನಿ 2 ಗಂಟೆ ಇರೋದು ಬುಕ್ಕ ಮಾತಾಡ್ತೆ ಬೇಲಿಡು ಬಿಸಿ ಇಪ್ಪೇರು. ಹಾಯ್ ಸಿಸ್, ಹೇಗಿದ್ದೀರಾ? ನಾನು ಸೂಪರ್, ನೀವು ಹೇಗಿದ್ದೀರಾ? ಶ್ರೇಯಾ ಹೊತ್ತು ಮಾತ್ರ ಇತ್ತ ಲೆಫ್ಟ್ ಆ್ಯಪ್ ಮಾತ್ರ ನೆಟ್ವರ್ಕ್ ಇಜ್ಜಂಡು ಪಂಡ ಇಂಕತ್ತು ಆಫೀಸ್ಡ್ ನೆಟ್ವರ್ಕ್ ಇಜ್ಜಂದು ಬೇಲೆ ಮಂತರ ಅಪ್ಪುಜಿ ಅಂಚಾದು ಲೈವ್ಗೆ ಬತ್ತೆ. ನೆಟ್ವರ್ಕ್ ತಿರ್ಗೋನುಂಡು ಕಾರಣೆಂಚಿ ಸಿಸ್ಟಮ್ ನೆಟ್ವರ್ಕ್ ಇಚ್ಚಿ ಗೇಮರ್ ಝೋನ್. ಹಲೋ ಕೋಡೆ ಒಂಜಿ ವಿಡಿಯೋ ಪಾರ್ದಿತ್ತೆ ಬ್ಲಾಗ್, ಇನ್ಫಾರ್ಮೇಷನ್ ಬ್ಲಾಗ್ ತೂತರೆಜ ಪಂದು ಗೊತ್ತಿಜಿ ಫ್ರಾಡ್ ಆಪುನೆದ ಬಗ್ಗೆ. ಹಾಯ್ ಡಾರ್ಲಿಂಗ್, ನೀನು ಅಮ್ಮೇರೆಗೆ ಪನ್ನು ಪೋ ಬಾಸಿಗೆಟ್ನಾಯ ಕೆಲವುಲ್ಲ ಅಂಚಿನ ಪುರ ಕೆಂಪರಲ್ಲಿ ಎನ್ನೆಟ್ಟೆ ನಾನು ಇಂಚ ಪುರ ಬರ್ಕೊಂಡು ಸಾಲ್ದ ಪುರ ಗೇಮ್ ಆಡ್ಸೋ ತೂತೆ. ಓಕೆ ಐಕ್ ಕಮೆಂಟ್ ತೂತಾರ ನಿಕಲ್ ಅಯ್ಯಕ್ಕ ಹೌ ಆರ್ ಯು ಓಕೆ ಯಾ ಐ ಆಮ್ ಓಕೆ. ಕೋಡದ ಬ್ಲಾಗ್ಡ್ ಕಮೆಂಟ್ ಇರ ಪಾರ್ದಿತ್ತೇನೆ ಮಾಡಿ ಇನ್ನು ಆಶಾಲತ್ತ ಎಂಕ ಪನ್ನ ಗಾಂಡು ಆರ್ಲ ಇತ್ತೆ ಮೋಸ್ಟ್ಲಿ ದಾದನ ಅದುಕ್ಕೊಡು ಅಧಿಕಾರಿ ದಾದನ ಒಂಚೆ ಅದುಕ್ಕೊಡು ಜನರಂಚ ಬಾತೇರುಜೇರು. ಆಯ್ತಂಗಡಿ ಎಂಚ ಉಳ್ಳರು ಬಾರಿ ಅಪರೂಪಾಂಡ್ ನತ್ತೆ ಖುಷಿ. ಒಯ್ ಬಾಸೆಗೆಟ್ನಾಯೇ ಒಟ್ರಾ ಸಿನಿಮಾಲ್ ತಂದುಲ್ಲೇ ಬ್ಲಾಕ್ ಮಂತಂದ ಕೆಲ ಉಪ್ಪ ಮಾನಸಿಕದ ಮಾತ ಲಚ್ಚು ಇಲ್ಲಲು ಉಳ್ಳಲು ಯಾನ್ ಆಫೀಸ್ ಬೈಡೆ ಅವ್ರು ಏರು ಅಮ್ಮೇಜ್ ಜನ ಅದಿಪ್ಪೋಡು ಬಾಸೆಗೆಟ್ನೆ ಬ್ಲಾಕ್ ಮಂತೇನ್. ಮೆಸೇಜ್ ತೂಯೆ ಮರ್ಲೇರು ಪೂರ. ಮತ್ತೆ ಗೇನ್ ಪೂಜಾ ಮುಖ ಇಂಚಿನ ಮಂಡ ಇಂಚಿನ ಮಾರೆ ಸಾವು ಕಾಮಿಡಿ ಆಯ್ತು ಗೊತ್ತುಂಡೆ ಇತ್ತೆ ಎಂಕ್ ಫ್ರಾಡ್ ಕಾಲ್ ಬರೋನು ಇತ್ತಿನದೆ ಇತ್ತೆ ಎನ್ನ ಫ್ರೆಂಡ್ಸ್ ನಕ್ಲಿ ಹೋದು ಒಂದು ಫ್ರಾಡ್ ಕಾಲ್ ಸ್ವಲ್ಪ ಊರು ನಮ್ಮ ಊರು ಪುತ್ತೂರು. ಕವಿತಕ್ಕ ಹಲೋ ನನ್ನ ಫ್ರೆಂಡ್ಸ್ಗೆ ಪೋನುಂಡಿಗೆ ಫ್ರಾಡ್ ಕಾಲ್ ಅಯ್ಯವಾ ಒಂದು ಮಾನಸಿಕದ ಏನೋ ಗೊತ್ತಜ್ಜಿ ಅವಳ ಕಾಲ್ ಮಂತದಕ್ಕೆ ಏನು ಕವಿತಕ್ಕಡ ಕಾಲ್ ದೆಪ್ಪರೆ ಕಣ್ಣೆಗೆ
ಎಂಚೆಂಚಿನ ಉಲ್ಲನ ಚೈ ದಾಯಿ ಚೈ ಇಂದು ಗೊತ್ತಾಯ್ಜಿ. ಹಾಯ್ ಮನೀಶ್ ಭಂಡಾರಿ ಕೊಕ್ಕಡ ಬ್ಲಾಗರ್. ಅಬ್ಬ ಕಣ್ಣು ಪಿಂಪಲ್ ಅದು ಇಡೀ ಕಣ್ಣು ಮುಂಚೆ ಬಾರ್ತದೆ ನನ್ನ ಚೂರು ನೆಟ್ಟೆ. ವೇದಾಕ್ಷಿ ಬಿ ಹಲೋ, ಪಿಚ್ಚು ಹಲೋ ಕೊಂಡು ಇಂಕ್ ಕೊಡೆ ಪ್ರ್ಯಾಂಕ್ ಕಾಲ್ ಬರ್ತಿತ್ತಂడి ಏರ್ನ ಬೈದಿನಿ ಅಂಚೆ ಪ್ರ್ಯಾಂಕ್ ಕಾಲ್ ಎಂಕ್ಲ ಮಣಿ ಬರ್ತಿತ್ತು ನೆತ್ತ ಡೈಜಿ ವರ್ಲ್ಡ್ ಚಾನಲ್ದ ಪ್ರ್ಯಾಂಕ್ ಕಾಲ್ ಬರ್ತಿತ್ತು. ನಾವು ಇಂಚಿನ ಸಿ ಕೆ ವಿತ್ ಕಾಮಿಡಿದ ಅದನ್ನು ಉಂಡತ್ತೆ ಪ್ರೋಗ್ರಾಮ್ ಪ್ರ್ಯಾಂಕ್ ಕಾಲ್ದ ಆಯ್ತು ಬರ್ತಿತ್ತನು. ಹ್ಯಾವ್ ಯು ವಿಟನ್ ಅಕ್ಕ ಯಾ ಎಟ್ ಹಾಯ್ ಅಕ್ಕ ಒಂಚು ಪ್ರ್ಯಾಂಕ್ ಕಾಲ್ ಮಲ್ಪರೆ ಇತ್ತಂಡು ಏರಿಗ್ ಕಾರ್ ಲವರ್ ಹಲೋ, ಜನನಿ ಅಂಚನ್ ಹಲೋ. ನಾನು ಪ್ರ್ಯಾಂಕ್ ಕಾಲ್ದ ಶುರು ಮಾಡ್ತುಗ ನಾನದೇ ಎಡ್ಡೆ ಕಂಟೆಂಟ್ ಮಾತ್ರ ಎರಡು ತಿಂಪುನೇರೆ ಫ್ರೆಂಡ್ಗೆ ಓಕೆ ಮಲ್ಪುಗ ತೊಂದರೆ ಅಜ್ಜಿ ಈರು ಪನ್ನೆ ಪಂಡದ ಮಲ್ಪುಗ ಇನ್ಸ್ಟಾಗ್ರಾಮ್ ವಿಜೆ ಕವಿತಾ ಗಣೇಶ್ ಪಂಡ ಅಲ್ಪ ಡಿ ಎಮ್ ಅನ್ಪ್ಲೆ ಡೀಟೇಲ್ಸ್. ಮಸ್ತ್ ಪ್ಲ್ಯಾನ್ ಮಂದೆ ಮಾರೆ ಒಯ್ಕಲ ಟೈಮ್ ಈಚೆ ಆತೆ ಕೆಲವುದ ಕಂಟೆಂಟ್ಗೆ ಪೂರ ಪ್ಲ್ಯಾನ್ ಮಂದೆ ಒಂಜೆಕ್ಲ ಟೈಮ್ ಈಚೆ ಅಂಚಾತ ಏನ ಪುದರ್ದ ಅದೇ ಅಕ್ಕ ಪುದರೆಲ್ಲ ತೋಜನೆ ವಿಜಯ್ ಕವಿತಾ ಕವಿತಾ ಏನ ಪುದರ್ ಕವಿತಾ. ಹಾಯ್ ಅಕ್ಕ ಇರು ಕಾಪು ಬೈದರ ಹೊರಬಲೆ ಮಾರಿಗುಡಿ ಹೂವರ ಓಕೆ ಓಕೆ ಬಸ್ಸ ಉಂಡೆ ಬಸ್ಸ ಇನಿ ಇಜ್ಜಿ ಇನಿ ಬರ್ಪುಣಿಗೆ ಅತ್ತ ಜೋರು ಗೊಲ್ಲ ಬರ್ಪುಣ ಅನಿಸ್ತಿಂಡು ಗೊತ್ತಿಚ್ಚಿ ಸಾಧಾರಣ ಪಾತೆರ್ನ ಕೇಂಡೈಜನ್ಲ ಗೊತ್ತಿಚ್ಚಿ ಏನು ಮಾಡ್ರೆ ಚಾನಲ್ ಬೇಲೆ ಮಲ್ಪುನು ಯಾನ ಪ್ರೈವೇಟ್ ಚಾನಲ್ ಬೇಲೆ ಮಲ್ಕೊಂಡು ಹೋಗ್ತುನು. ಅನುಪಮ ಜಪ್ಪು ಹಾಯ್ ಅಕ್ಕ ಹವಾರಿ ಅನ್ ಸೂಪರ್ ಇರೇಕು ಹುಷಾರಿಜ್ಜತೆ ಎಂಕು ಚೂರು ಅಮೌಂಟ್ ಪಾಡ್ಡೆ ಪಂಡದು ಐಕ್ ಯಾನ್ ಸ್ಟೇಷನ್ ದುಲ್ಲೆ ಪಂಡೆ ಐಕ ಫೋನ್ ಕಟ್ ಅಂಚಿನ ಪೂರ ಮಸ್ತ್ ಬರ್ಪುಂಡಿ ಫ್ರಾಡ್ ಕಾಲ್ ಕೋಡೆದ ಒಂಜಿ ನಿಖಿಲ್ ಗೊತ್ತಿಜಿ ಸೋಷಿಯಲ್ ಮೀಡಿಯಾಡ್ ಪೂರ ವೈರಲ್ ಅವನುಂಡು ಒಂಜಿ ಪೊನ್ನಗ ಕಾಲ್ ಬರ್ತಿನಿಗೆ ಕಾಲ್ ಬರ್ತದೆ ಎನ್ನ ಪೊಪ್ಪನ ಆ ಪೊನ್ನನ ಪೊಪ್ಪನ ಫ್ರೆಂಡ್ ಮಂಡ್ಯರಿಗೆ ನಿನ್ನ ಪೊಪ್ಪ ಎನ್ನ ಕೈತಲು ಉಲ್ಲೇರು ಅಂಚ ಅದು ನಿಕ್ಕೆ ಅಮೌಂಟ್ ಕಡಪಾಯರ ಪಂತೇರು 16,000 ಅಮೌಂಟ್ ಕಡಪ ನಿಕ್ಕೆ ಅನ್ನೊಂದು ಅಮೌಂಟ್ ಕಟಪದ್ರೆ 16,000 ಐಕ್ ಅಲ್ಲಿ ಬಂಡಲ್ಲಿ 16,000 20,000 ಬರ್ತಿರೊಂದು ಅಂದ ಅಂಚನ ಬಾಕಿದೇನು ವಾಪಸ್ ಕಡಪಲ್ಲ ಅಂದು ಹೌದಾದನ ಒಂಜಿ ಇದು ಮನ್ಪರೆ ಗೊತ್ತಾನೆ ಅಂಚ ಪೂರ ಮಸ್ತ್ ಪ್ರ್ಯಾಂಕ್ ಬರ್ಪುಂಡು ಅವೇನು ಮಾತ ನಿಕಲ್ ಮೀನೆ ಲಿಂಕ್ ಕ್ಲಿಕ್ ಮಲ್ತಾರೆ ಪೋಂಡೆ ಬೊಕ ಪ್ರ್ಯಾಂಕ್ ಕಾಲ್ ಮಲ್ಪೋಲಿಯಾ ಇನ್ನ ಫ್ರೆಂಡ್ ಬೆಸ್ಟ್ ಪುನಃ ಹಿರೇಗೆ ಗೊತ್ತಿಪ್ಪು ಕೋಡೆ ಊರಿಗೆ ಬರ್ತದಲ್ಲ ಇನ್ನೀ ಪ್ರ್ಯಾಂಕ್ ಕಾಲ್ ಮಲ್ಪೋಲಿಯಾ ಎನ್ನ ಫ್ರೆಂಡ್ ಹಿರೇ ಗೊತ್ತಿಪ್ಪು ಏರು ಗೊತ್ತಾಯ್ತು ಎಂಕ್ ಹಿರೇನ ಊರು ಓಲಕ್ಕ ಎನ್ನ ಊರು ಪುತ್ತೂರು. ಹಾಯ್ ಕವಿತಾ ಎಂಚೊಲ್ಲರು ಯಾನ್ ಸೂಪರ್ ಹರ್ಷಿತಾ ಇರೆಂಚೊಲ್ಲರು ಗಡ್ಡೆ ನಿಮಿಷ ಇಪ್ಪುನೆ ನನ್ನ ಒಕ್ಕಲ ಲೆಫ್ಟ್ ಆಪೆ ಆರ್ಮೇಡಿಪ್ಪುನ ರಮ್ಯಾ ಅಂದ ಸತ್ಯ ಗೊತ್ತಿಚ್ಚೆ ಎಂಕ್. ಹಾಯ್ ಪ್ರಶಾಂತ್ ಹಲೋ ವೀಸಿಡಿತ್ತಲತ್ತ ಗೊತ್ತಿಚ್ಚಿ ನೋ ಐಡಿಯಾ ಎಂಚೊಲ್ಲರು ಯಾನ್ ಸೂಪರ್ ಇರೆಂಚೊಲ್ಲರು ಶ್ರೀಧರ್ ಪೂಜಾರಿ ಹಲೋ ಬ್ರದರ್ ಎಂಚೊಲ್ಲರು ಪ್ರತೀಕ್ಷಾ ಆಚಾರ್ಯ ಹಲೋ ಎಂಚೊಲ್ಲರು ಸೂಪರ್ ಇರು ಕೋಡೆ ಪಾಡಿನ ಮೆಸೇಜ್ ಸೂಪರ್ ಕೋಡೆದ ವಿಡಿಯೋ ಸೂಪರ್ ಬನ್ನಿನಾ ಓಕೆ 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 ಅಣ್ಣ ಇತ್ತೆಲ್ಲ ಮಸ್ತ್ ಜನ ಗೊತ್ತಾ ಒಂದಿಜ್ಜಿ ಕೆಲವುದಕ್ಕೆ ಲೈಕ್ ನೆಗೆಟಿವ್ ಆತೇರು ಎಂಕಲ್ ಈಗ ಸ್ವಸಹಾಯ ಸಂಘಟ ಎಲ್ಲ ಓದ್ತಿಕ್ಕೊನು ಅಂಚೆ ಇಂಚೆ ಮಾತ್ರ ಸ್ವಸಹಾಯ ಸಂಘದ ಪಂತಿಜಿ ಒಂಜೇನು ಮಾತ್ರ ಕಂಡಿನಿ ಸ್ಟೇಟ್ಮೆಂಟ್ ತೂನಾಗ ಎಂಕೆ ಶಾಕ್ ಅನ್ಬೋತಂದು ಏತ್ತು ಕಾಸು ತಿಂಪೇರು ಮಾರತಿ ಎನ್ನ ಡಿ ಪಿಡ್ ಮಗನ ಫೋಟೋ ಪಾಡ್ದಿತ್ತೆ ಅಂಚ ವಾಟ್ಸಪ್ ನಂಬರ್ ಕೊರ್ಲೆ ಪಂಡೆ ಐಕ್ಯಾನ್ ಹೋಗ್ಬಿನಿ ಎನ್ನ ಡಿ ಪಿಡ್ ಮಗಲಿನ ಫೋಟೋ ಪಾಡ್ದಿತ್ತೆ ಅಂಚ ವಾಟ್ಸಪ್ ನಂಬರ್ ಕೊರ್ಲೆ ಪಂಡೆ ಐಕ್ಯಾನ್ ಹಾಂ ಓಕೆ ಓಕೆ ಪವಿತ್ರಕ್ಕೆ ಹಲೋ ಮನಸಾಂಡಿ ಇನ್ನಾಂಡೆ ಇಂಕ್ಲೆಗ್ ಎಗ್ ನಿಕ್ಲೆಗ್ ದಾದ ಸ್ಪೆಷಲ್ ಮಸ್ತ್ ದಿನಾಂಡು ಲೈವ್ಗೆ ಬರಂದೆ ಬೊಕ್ಕ ಇಂಚಿನ ಅವೇ ಇರೆಗಿ ಎಂಚ
ಕಾಂಟ್ಯಾಕ್ಟ್ ಮಾಡ್ಕೊನ ಪ್ರ್ಯಾಂಕ್ ಕಾಂಟ್ಯಾಕ್ಟ್ ಮಾಡ್ಕೊನ ಅಂದ ಇನ್ಸ್ಟಾಗ್ರಾಮ್ ವಿಜಯ್ ಕವಿತಾ ಗಣೇಶ್ ಪಂಡದು ಉಂಡು ಐಕ್ ಡಿ ಎಮ್ ಅನ್ಪಲೆ ಎಂಕ್ಲೆ ನಂಗೆ ಗೊತ್ತು ಇರನ ಧೈರ್ಯ ಸೂಪರ್ ಎಂಕ್ಲೆ ಗೊತ್ತು ಇರನ ಧೈರ್ಯ ಸೂಪರ್ ಐಕ್ ಮಸ್ಟನ್ ಎಂಕ್ ಐಟ್ ಆ ಒಂಜಿ ಸಂಗಡಿ ಪೂನಕ್ಲೆ ಕೆಲವುದಕ್ಲೆ ಎಂಕ್ ಮೆಸೇಜ್ ಪಾಡ್ಯರು ಇಂಚಿನ ಅಂದು ಆ್ಯಕ್ಷನ್ ನನಗೆ ದೆತ್ತೊಲ್ಲೆ ಅಪ್ಪಾಗ ಇಲ್ಲಿ ಏತ್ ಜಾಸ್ತಿ ಕಾಸು ಕಟ್ಟಿದಾರೆ ಅವು ಮಾತನಿಗೆ ವಾಪಸ್ ಬರ್ಕೊಂಡು ಪಂತೇರು ಸೊ ತೂಕ ಎಂಚಿನ ಆಪುಂಡು ಬಂದು ತೂಕ ಐನಕ್ಲೇನು ಈ ತಿಂಗಳು ಕ್ಲಿಯರ್ ಮನ್ಪುನಟ್ಲ ಉಲ್ಲೆ ಬಾಲೆ ಓಲೆ ಬಾಲೆ ಇಲ್ಲಲು ಓಕೆ ತಂಗಡಿ ರಡು ಉಂಟೆ ಬಾಯ್ ಓಕೆ ಬಾಯ್ ಬಾಯ್ ಓಕೆ ಜೈ ಕ್ರಾಸ್ಟ ಬ್ಲಾಗ್ಸ್ ಹಲೋ ಎಂಚೊಲ್ಲರು ఒక ಹೇರ್ ಆಯಿಲ್ ಆರ್ಡರ್ ಇತ್ತನ ಪಲ್ಲೆ ಇತ್ತೆ ಮೀಶೋಡ್ಲ ಅವೈಲೇಬಲ್ ಉಂಡು ನಿಕ್ಲೆ ಕೆಲವುದಕ್ಕೆ ಮಸ್ತ್ ಜನ ಕೇಂಡರ್ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜ ಹೇರ್ ಆಯಿಲ್ ಆರ್ಡರ್ ಮಾಡ್ತಾರೆ ಕ್ಯಾಶ್ ಆನ್ ಡೆಲಿವರಿ ಇಜ್ಜ ಅಂತಂದು ಇತ್ತೆ ಮೀಶೋಡ್ ಐಕೆ ಪಾಡ್ತೀನಿ ಕ್ಯಾಶ್ ಆನ್ ಡೆಲಿವರಿ ಆಪ್ಷನ್ ಇಪ್ಪಡು ಬಂದು ಸೊ ಮಸ್ತ್ ಆರ್ಡರ್ಸ್ ಬರೋನುಂಡು ಮೂಲ ಉಂಡೆ ನಡದಲ್ಲಿ ಪೂರ ಮಾತ ಪ್ರಿಂಟ್ ಮಾಡ್ತಿದ್ದೆ ಸೊ ಹಲೋ ಭರತ್ ಬಿರುವಾಸ್ ಕೋಡೆ ಕೇಂಡರತ್ತೆ ಲೈವ್ಗೆ ಬರ್ತಿಚಾರಕ್ಕ ಅಂದು ಓಕೆ ಯಾಲ್ನ ಇತ್ತೆ ಸಂಗಡು ಬಟ್ ಮೋಸ 100 ಸತ್ಯ ಕರೆಕ್ಟ್ ಎಂಚ ಗೊತ್ತುಂಟೆ ಇತ್ತೆ ನಮ್ಮ ತಿಂಗಳು ಕಟ್ಟೋನು ಇತ್ತಾನೆ ಇತ್ತೆ ಬ್ಯಾಂಕ್ ಮತ್ತು ನಮ್ಮ ತಿಂಗಳು ಕಟ್ಟುವ ಅವಾಗ ನಮಗೆ ಲೆಕ್ಕ ಒಪ್ಕೊಂಡು ಈ ವಾರದ ಒಂಜಿ ವಾರಡ್ ಕೆಲವರ 4 ವಾರ ಒಂಜಿ ತಿಂಗಳು ಕೆಲವರ 4 ವಾರ ಬರ್ಕೊಂಡು ಕೆಲವರ 5 ವಾರ ಬರ್ಕೊಂಡು ನೆಟ್ಟು ಮೋಸ ಒಂದೇ ಇಪ್ಪು ನಮಗೆ ಗೊತ್ತೇ ಇಪ್ಪುಜಿ ನಮ್ಮ 4 ವಾರ ಬಂದಿದೆ ಫಾರ್ ಎಕ್ಸಾಂಪಲ್ ಇದೆ ಯಾರು 3 ಸಾವಿರ ತೇಲುದು ಕಟ್ಟೋನಿಲ್ಲ ವಾರಕ್ಕೆ ನಟ 14 ಸಾವಿರ ಹೋಗುದು ಹಾಕೊಂಡು ಅವು 5 ವಾರದ ಆ ಲೆಕ್ಕನೇ ಇಜ್ಜಿ ಅಲ್ಪ ಪೋಂದು ಉಪ್ಪುನೇತು ಇಂಕಲ್ ಕಟ್ಟನು 14 ಸಾವಿರ ದೂರ ಮುನೋಡು ಅಲ್ಪ ಪೋಪುನೇತು 12 ಸಾವಿರ ಚಿಲ್ಲರೆ ಮಾತ್ರ ಫೋನ್ ಉಂಡು ಇಂಚ ಮಸ್ತ್ ಮೋಸ ಮಲ್ಪೇರು ಸಂಗಡವೇ ಮತ್ತು ಏನೆಲ್ಲ ಇತ್ತೇನೆ ನನಗೆ ಬನ್ನಿ ಕೆಲ ಐವಡುಲ್ಲೆರ ಗೊತ್ತಿಸಿ ಮಾತೆಲ್ಲ ಭಟ್ರಿ ನಮಸ್ತೆ ಯಾನ್ ಭಟ್ರತ್ ಶ್ರೀಲಾವತಿ ಹಲೋ ಇನ್ನು ಕೊಡದ ಬ್ಲಾಗ್ಸ್ ಥ್ಯಾಂಕ್ ಯು ಭಟ್ರಿಂದ ಆಯಪ್ಪನೊಂದುಲ್ಲರ ಗೊತ್ತಾಯ್ತು ಭಟ್ರತ್ ವನಸಾಂಡ ಅಂಡ ಉಲ್ಲೆ ಯಾನು ಉಲ್ಲೆ ಓಕೆ ಇರುಲ್ಲರಾ ನೆಟ್ಟು ಸಂಗಡುಲ್ಲರ ಓಕೆ ಮಸ್ಯನು ಉಲ್ಲಿರಿ ಹಾಕ್ಲಿಕ್ಕೆ ಮಣ್ಣೆಂಚ ಗೊತ್ತೇ ಈ ಕೆಲವುದಾಗಿ ಗೊತ್ತಿತ್ತು ನನಗೆ ಮಾತ್ರ ಸ್ಟೇಟ್ಮೆಂಟ್ ಮಾತ್ರ ತೂಪೇರು ನಮ್ಮಟ ಪಾಸ್ಬುಕ್ಕಲ್ಲಿ ಇಪ್ಪುಜಿದಿಲ್ಲ ಸೊಸೈಟಿ ಸಂಘದ ಮಾತ್ರ ಕೆಲವುದ ಮಾತನತ್ತು ಅನುಪಮ ಚೆಪ್ಪು ಹಲೋ ಯುವರ್ ಗ್ರೇಟ್ ಅಕ್ಕ ಹೌಸ್ ವರ್ಕ್ ಆಫೀಸ್ ವರ್ಕ್ ಆ್ಯಂಡ್ ಬಿಸ್ನೆಸ್ ವರ್ಕ್ ಇಟ್ಸ್ ವೆರಿ ನೈಸ್ ಅಕ್ಕ ಥ್ಯಾಂಕ್ ಯು ಖಜಿಪೂರ್ ಎಗ್ ದಾದಾಜಿ ಬುಕ್ಕೇನ ಯಾ ಸ್ಟೇಟ್ಮೆಂಟ್ವರೆಗೂ ಹೋಗ್ಬಜಿ ಕಟ್ಟೋನು ಹೋಗ್ತೀನಿ ಏಪಲ್ಲ ನಮ್ಮ ದಾದಾನ ಒಂಜಿ ಲೋನ್ ತೆತ್ತಿತ್ತು ನೋಡತ್ತೆ ಏತಿ ಕ್ಲಿಯರ್ ಆನ ದಾಯ್ತ ದಾನೆ ಪಂಡದ ಮಂತ್ಲಿ ಸ್ಟೇಟ್ಮೆಂಟ್ ತೂನಿಪ್ಪೊಡಿ ಜನ ನಮಕ್ಕೆ ದೋಣಿ ಮಂತೇರು ಗೊತ್ತಾಂಡೆ ಇರೆಗ್ಲ ಅರ್ಥ ಆಪುಜಿ ಕವಿತಾ ನಮಕ್ಕೆ ನೆಪ್ಪೇರು ಇರೆಗ್ಲ ಅರ್ಥ ಆಪುಜಿ ನಮಕ್ಕೆ ನೆಪ್ಪೇರು ಅವನ್ನು ಮುರಣಿ ಅನ್ನ ಪಾತೆರೆ ಪೋಯ್ 1 ಗಂಟೆ ಪಾತೆರ್ದೆ ಸಾಧಾರಣ ಕ್ಲೇಡ ಇಂಕ್ಲೇನ ಅಮ್ಮನ ಮೇಡಮ್ ಆಯ್ತು ಮಿತ್ತದಾರಿಗೆ ಯಾರು ಸೊ 1 ಗಂಟೆ ಪಾತೆರು ನಮ್ಮನೆ ತಲೆದಿರ್ಗ ದುಡ್ಡುಪೇರು ಅದು ಚೈಂಜ್ ಅಂದ್ ಫಸ್ಟ್ ಗಂಡೇರು ವಾರಕ್ಕೆ ಬಡ್ಡಿ ಇಂದು ತಿಂಗಳಿಗೆ ಬಡ್ಡಿ ಇಂದು ಬೊಕ್ಕ ಲಾಸ್ಟ್ ಮಂತೇರು ವರ್ಷದ ಬಡ್ಡಿ ಬಂದು ಒಂದೇ ಗೊತ್ತಾಪುಜಿ ಇದು ವಾರ ನಮ್ಮ ಕಟ್ಟು ಬತ್ತೆ ಐಕ್ಕನ ಬಡ್ಡಿ ಇದನ್ನು ಮತ್ತೆ ಫಾರ್ ಎಕ್ಸಾಂಪಲ್ ಇದೆ ಇಂಕ್ಲ 3 ಸಾವಿರ ತೇಳುದು ಕಟ್ಟೋದಿಲ್ಲದೆ ಅದಕ್ಕೆಲ್ಲ ಬಡ್ಡಿ ಕೊಪ್ಪುಂಡು ನಮ್ಮ ಕಟ್ಟುನಿಲ್ಲದಾಯ್ತ ಬಡ್ಡಿ ನಿಂಗೆ ಗೊತ್ತಾಂದಿಜ್ಜಿ ಇಂಚಿನ ರೆಗ್ಯುಲರ್ ತಪ್ಚಿ ಓಕೆ ಬಾಯ್ ಓಕೆ ಬಾಯ್ ಮನೆ ಓಲ್ಡ್ ಮನೆ ಪುತ್ತೂರು ಅಂಚಾಯ್ಕೆ ಕೆಲವುದ ಪೂರ ನೆಗೆಟಿವ್ಸ್ ಬೈದಂಡ ಒಂಜು ಕೊಂಚ ಕಮೆಂಟ್ ತೂಲೆ ಅಲ್ಪ ಪಾರ್ದೇರು ಇಂಕ ಅವು ಏನು ಪಾತಿರ್ದು ನಮ್ಮ ಮುಂಚೆ ಎಂದಾಪುಣ ಎಂಕ್ ಕಮೆಂಟ್ ಬಾರ್ದನ ಬಂದ ಮುರಣಿ ಪಾತಿರ್ ನನ್ನ ಪುದರ್ನ ಲಂಚರ್ ಇತ್ತಂದು ಅಕ್ಕ ಯಾಳ ಗ್ರೂಪ್ ಇತ್ತೆ ಅಂಚ ಮೋಸ ಪಿನೆಕ್ ಲಡಾಯಿ ಮಲ್ತದು ಬುಡಿಯ ಈರು ಪನ್ನ ಸತ್ಯ ಅಕ್ಕ ಥ್ಯಾಂಕ್ಸ್ ಅಂದಿ ನಮ್ಮ ಇಂಚಿರ ಗೊತ್ತುಂಡೆ ನಮಕ್ ಹೊರಾನೆ ಕಾಸ್ತಿಗಿನ ಖುಷಿ ಅಪ್ನ 1 ಲಕ್ಷ ದೆಪ್ಪೋಲೆತ ಪನ್ನೋದು ಐನೇ ನಮ್ಮ ತಿಂಗಳಿಗೆ 5,000 ಸೇವಿಂಗ್ಸ್ ಬಂತದ್ದು ಮಲ್ತನಲ್ಲ ಆಪುದು ಇತ್ತೆ ನಮ್ಮ ಎಕ್ಕಲ ಕಟ್ಟೋಡತೆ ಆಯ್ತು ಬದ ನಮ್ಮ ತಿಂಗಳು ಸೇವಿಂಗ್ಸ್ ಬಂತದ್ದು 5,000 ಸೇವಿಂಗ್ಸ್ ಬಂತಲ್ಲ ಏತಾಯ್ತು ವರ್ಷಕ್ಕೆ ನಮ್ಮ ಪಕ್ಕ ಜನ ಸಂಗಡ ಇಟ್ಟು ನಡೆದೈತೆ ಅಕ್ಲೇನೆ ಮಲ್ಲ ಮಲ್ಪುನತ್ತಂದೆ ನಮ್ಮ ಬೊಕ್ಕ ಸಂಗಡ ಸಾಲಗೂ ಸೇರ್ದ ಬೊಕ್ಕ ಕಟ್ಟನಾತ ಉಗ್ಗೆರೆ ಇಜ್ಜಿ ಯಾನಿಜ್ಜಿ ಹೋಯ್ತವ ಆ ಸಂಗಡ್ಲ ಇಜ್ಜಿ ನನ್ನ ಅಮ್ಮ ಮಾತ್ರ ಎಪ್ಪುನು ಅಮ್ಮನ ಕಟ್ಟು ನ್ಯಾನ ತಂಚಾದ ಇಂಕಾಯ್ತ ಮಾತ್ರ ಲೆಕ್ಕ ಗೊತ್ತಾಯ್ನಿ ಇಜ್ಜಿನ ಗೊತ್ತೇ ಇಜ್ಜಿ ಅಮ್ಮ ಕಟ್ಟೋನಿಲ್ಲ ಇಲ್ಲಿ ಕೊರೋನಿಲ್ಲ ಆತೆ ಗೊತ್ತು ಆಯ್ತಾ ಉಲಾಯ್ ಕೋಣ ಮಾತ್ರ ವಿಷಯ ಗೊತ್ತಾಪನು ಅಶೋಕ್ ಎಂ ಹಲೋ ಶ್ರೀಲಾವತಿ
ರಕ್ಷಿ ಶೆಟ್ಟಿ ಹಲೋ. 10 ನಿಮಿಷ ಪಂಡದು 1/4 ಗಂಟೆ ಅಂಡ್ ನಾನು ನೆಟ್ವರ್ಕ್ ಬೈಜಿ ನಾನಲ್ಲ ನೆಟ್ವರ್ಕ್ ಬರಂದೆ ಬೇಲೆ ಅಂತಾರಲ್ಲ ಗೊತ್ತಿನ ಓಲರು ಯಾನ್ ಆಫೀಸ್ ಸಂತೋಷ್ ನಾಯ್ಕ್ ಹಲೋ ಎಂಚೊಲ್ಲರು ಚೇತನ್ ಗೌಡ ಹಲೋ. ಓಕೆ ಇಂಚಿ ನನ್ನ ಬಂದರೆ ಬರ್ತೇನೆ ಮರತನಿದ್ದೆ. ಅದ್ಮಿತಾ ಉಡುಪಿ ವ್ಲಾಗ್ಸ್ ಹಲೋ. ಆಯ್ತು ಊಟ ಭಯಂಕರ ಭಯಂಕರ ವೆಜ್ಜಾ ಅಣ್ಣವನ ಸರ್ಕ ನೀವು ಒಬ್ಬರಿಲ್ಲ ಇದ್ದಾರೆ ಇಲ್ಲೆಲ್ಲ ಇದ್ದಾರೆ ಅವರೆಲ್ಲ ಆಚೆ ಇದ್ದಾರೆ ಇಂಟರ್ನೆಟ್ ಇಲ್ಲ ಅಂತ ಎಲ್ಲ ಫ್ರೀ ಇದ್ದಾರೆ ಹಾಗೆ ಅಷ್ಟೇ. ತೋರಿಸ್ಬೇಕಾ ನಿಮಗೆ ಯಾರೆಲ್ಲಿದ್ದಾರೆ ಅಂತ ವೆಯ್ಟ್. ಕಿಶನ್ ಈಗ ಇಲ್ಲಿ ಒಬ್ಬರಿದ್ದಾರೆ ಇದು ನಮ್ಮ ಕಿಶನ್ ಅಂತ ಎಡಿಟರ್ ಅಲ್ಲಿನಲ್ಲಿ ಹಾಯ್ ಮಾಡ. ಓ ಇಲ್ಲಿ ಒಬ್ಬರಿದ್ದಾರೆ ಬಟ್ ಇಲ್ಲಿ ಕಾಣಿಸ್ತಿಲ್ಲ ಆಚೆ ಹೋಗಿದ್ದಾರೆ ಅಲ್ಲ ಕಿಶನು ಅವರಿಲ್ಲ ಇಲ್ಲಿ ಆಚೆ ಹೋಗಿದ್ದಾರೆ. ಹಾಯ್ ಹಾಯ್ ಎಸ್ ಇನ್ನು ನನ್ನವರ ತಿಕ್ಕಗಾವೆ ಮಾತಾ ನನ್ನವರ ತಿಕ್ಕಗ ಏನು ಬೊಕ್ಕ ಲೈವ್ಗೆ ಬರ್ಪೆ ಇತ್ತೆ ಬಿಸಿ ಇಲ್ಲೇ ಬಾಯ್ ಬಾಯ್.